ಕುಡ್ಲ ತುಳುವಸಿರಿ ಟ್ರಸ್ಟ್ ಬೊಕ್ಕ ಕುತ್ತಾರ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಒಟ್ಟು ಸೇರಿಗೆಡು ತುಳು ಹರಿಕಥಾ ಉಚ್ಚಯ 2023 ಐನು ದಿನಲದ ಹರಿಕಥಾ ಸತ್ಸಂಗ ಏಪ್ರಿಲ್ 7 ತಾರೀಕರ್ದು 11 ತಾರೀಕು ಮುಟ್ಟ ಕುತ್ತಾರದ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಸಭಾಂಗಣಡು ನಡಪೆರ ಉಂಡು ಇಂದಿತ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆಲೇಸು ಅಂಗಾರೆ ನಡೆತಂಡು. ಕುಡ್ಲ ತುಳುವಸಿರಿ ಟ್ರಸ್ಟ್ ದ ಅಧ್ಯಕ್ಷರು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಾಡಿದ ಐದು ದಿನ ನಡಪುನ ಹರಿಕಥಾ ಸತ್ಸಂಗದ ಕಾರ್ಯಕ್ರಮದ ವಿವರ ಕುರಿತು ಕಾರ್ಯಕ್ರಮಕ್ಕೆ ಮಾತಿರ್ನಲ ಸಹಕಾರಕ್ಕೆ ನುಂಡೇರು. ಎಂಕಲ್ನ ತುಳುವಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಬೊಕ್ಕ ನಮ್ಮ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಕುತ್ತಾರು ಎಂಕುಲು ಒಟ್ಟು ಸೇರಿದು ಇಂದು ಬರ್ಪಿನ ಏಪ್ರಿಲ್ 7 ತಾರೀಕು ಹಿಡಿದು 11 ತಾರೀಕು ಮುಟ್ಟ ನಮ್ಮ ಕುತ್ತಾರದ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಸಭಾಂಗಣಡು ತುಳು ಹರಿಕತೆ ಉಚ್ಚಯ 2023 ಪಂಪಿನ ಕಾರ್ಯಕ್ರಮನ 7 ತಾರೀಕು ಹಿಡಿದು 11 ತಾರೀಕು ಮುಟ್ಟ ಏಪ್ರಿಲ್ 7 ತಾರೀಕು ಹಿಡಿದು 11 ತಾರೀಕು ಮುಟ್ಟ 5 ದಿನ ಈ ಕಾರ್ಯಕ್ರಮ ನಮ್ಮ ಮಲ್ಪೆರಲ್ಲ. ಈ ಭಾಗಡೆ ತುಳು ಹರಿಕತೆ ನಿರಂತರವಾದ ಒಂಜಿ 5 ದಿನ ಆಪಣಂಚಿನ ಅಂದು ಪ್ರಥಮ ಅಂದು ಎನ್ನ ಅನಿಸಿಕೆ ಇಂಚಿಪದ ಕಾಲಡು ಶುರುಕಾದ 7 ತಾರೀಕು ಏಪ್ರಿಲ್ 7 ತಾರೀಕು ಶುಕ್ರವಾರ ಬೈಯಾಗ 7 ಗಂಟೆಗೆ ನಮ್ಮ ಹರಿಕತೆ ಶುರು ಹಾಕೊಂಡು ಆಯ್ತಾಣಿ ಶುರುಕು ಅಮರು ಬೊಳ್ಳಿಲು ಪಂಪಿನ ಒಂಜಿ ಖಚಿತ ಮಿತ್ತು ನಮ್ಮ ಕಲಾ ಸಾರಥಿ ತೋನ್ಸ ಪುಷ್ಕಲ್ ಕುಮಾರ್ ಹರಿದಾಸರಾದ ಹರಿಕತೆ ಪಂಪಲ್ಲಿ ಅಂಚೆನೆ 8 ತಾರೀಕು ಶನಿವಾರ ಆಯ್ತಾ ಮನದ ಅವೇ 8 ತಾರೀಕು ಶನಿವಾರ ಬೈಯಾಗ 7 ಗಂಟೆಗೆ ಬಕ್ಕುತ್ತೆ ದಾಮೋಜಿ ಪಂತೆ ಪಂಪಿನ ಪ್ರಸಂಗದ ಮಿತ್ತು ಹರಿಕತೆ ನಡಪೆರಡು ಹರಿದಾಸರಾದ ಡಾಕ್ಟರ್ SP ಗುರುದಾಸ್ ಭಾಗವಹಿಸಿರಲಿ. ಅಂಚೆನೆ ನಮ್ಮ 9 ತಾರೀಕು ದಾನಿ ಐತಾರ ಬೈಯಾಗ 7 ಗಂಟೆಗೆ ಸಿರಿದೇವಿ ಮಹಿಮೆ ಪಂಪಿನ ಹರಿಕತೆ ನಮ್ಮ ದೇವಕಿ ತನಯ ಕೂಡ್ಲು ಬೇರೆ ಹರಿದಾಸರಾದ ಬರೆಯರುಳ್ಳೇರು. ಅಂಚೆನೆ 10 ತಾರೀಕು ದಾನಿ ಸೋಮವಾರ ಬೈಯಾಗ 7 ಗಂಟೆಗೆ ಗೋರ ಕುಂಬಾರಿ ಪಂಪಿನ ಹರಿಕತೆ ಆಯರಡು ಹರಿದಾಸರಾದ ಶ್ರೀಮತಿ ಮಂಜುಳಾ ವೀರ ಬರ್ಪೇರು. ಅಂಚೆನೆ 11 ತಾರೀಕು ದಾನಿ ಅಂಗಾರೆ ಬೈಯಾಗ 7 ಗಂಟೆಗೆ ತಪ್ಪುಗು ತರೆದಂಡ ಪಂಪಿನ ಒಂದು ಪ್ರಸಂಗದ ಮಿತ್ತು ಹರಿಕತೆ ನಡಪಡು ಯಜ್ಞೇಶ್ ಹೊಸಬೆಟ್ಟು ಐನು ನಡಪಾಯರು ಬರ್ಪೇರು. ನೆತ್ತ ಉದ್ದೀಪನದ ಲೇಸಿದಾನಿ ಸುರೂತ 7 ತಾರೀಕು ದಾನಿ ಉದ್ದೀಪನ ಮಂಕರೆ ಎಂಕಲ್ನ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆ ಹರಿಯಕಳದ ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಕೆ ರವೀಂದ್ರ ಕಲ್ಲಿಮಾರು ಐನು ಉದ್ದೀಪನ ಮಂಕರು. ಅಂಚೆನೆ ಆನೆ ಮಲ್ಲ ಬಿಣ್ಣರಾದ ನಮ್ಮ ಮೂಕಾಂಬಿಕಾ ಕನ್ಸ್ಟ್ರಕ್ಷನ್ ಮಾಡೋರು ಮತ್ತು ಮಾಲೀಕರೈನ ಹರಿದಾಸ್ ಮಾಡೋರು ಮಲ್ಲ ಬಿಣ್ಣರಾದ ಅಂಚೆನೆ 8 ತಾರೀಕು ದಾನಿ ಬೈಯಾಗ 7 ಗಂಟೆಗೆ ನಡಪನಂಚಿನ ಆ ಬಕ್ಕುತ್ತೆ ದಾಮೋಜಿ ಬಂತೆ ಪಂಪಿನ ಪ್ರಸನ್ನ ಹರಿಕತೆ ನಮ್ಮ ಮಲ್ಲ ಬಿಣ್ಣರಾದ ಪುರುಷೋತ್ತಮಂಚನ್ ನಮ್ಮ ವೈದ್ಯನಾಥ ನಗರ ಬಗಂಬಿಲದ ವೈದ್ಯನಾಥೇಶ್ವರ ಭಜನಾ ಮಂದಿರದ ಅಧ್ಯಕ್ಷರು ಮಲ್ಲ ಬಿಣ್ಣರಾದ ಭಾಗವಹಿಸಿದರು. ಅಂಚೆನೆ 9 ತಾರೀಕು ದಾನಿ ಐತಾರ ಬೈಯಾಗ 7 ಗಂಟೆಗೆ ಆಪಣಂಚಿನ ಸಿರಿದೇವಿ ಮಹಿಮೆ ಪಂಪಿನ ಹರಿಕತೆ ಗಿರಿಸಾಲ ಮೋರ್ಲ ಈ ಒಂದು ಕಾರ್ಯಕ್ರಮದ ಮಲ್ಲ ಬಿಣ್ಣರಾದ ಭಾಗವಹಿಸಿದರು. ನಮ್ಮ ಆಳ್ವಾಸ್ ಸ್ವೀಟ್ಸ್ದ ಮಾಲೀಕರಾದುಲೇರಾರು. ಅಂಚೆನೆ 10 ತಾರೀಕು ದಾನಿ ಸೋಮವಾರ ಬೈಯಾಗ 7 ಗಂಟೆಗೆ ನಡಪುನಂಚಿನ ಹರಿಕತೆ ಗೋರ ಕುಂಬಾರಿ ಶ್ರೀಮತಿ ಮಂಜುಳಾ ಇರ ಐ ನಡಪ ಎರಡು ರಾಣಿ ಮಲ್ಲ ಬಿಣ್ಣರಾದ ಲಯನ್ ಚಂದ್ರಹಾಸ್ ಶೆಟ್ಟಿ ನಮ್ಮ ದೇರ್ಲಗಟ್ಟೆದ ಕೋಟೆ ದಿ ಕಂಪರ್ಸ್ ಇನ್ ಆಯ್ತ ಮಾಲಕೇರಿ ಬರ್ಪೇರು. ಅಂಚೆನೆ 11 ತಾರೀಕು ದಾನಿ ಅಂಗಾರೆ ಬೈಯಾಗ 7 ಗಂಟೆಗೆ ನಡಪುನಂಚಿನ ಆ ಒಂಜಿ ಹರಿಕತೆ ತಪ್ಪುಗು ತರೆದಂಡ ಪಂಪಿನವು ಐನು ಹರಿದಾಸರದ ಯಜ್ಞೇಶ್ ಹೊಸಬೆಟ್ಟು ನಡಪವೇರು. ಆನಿ ನಮ್ಮ 5 ದಿನದ ಕಾರ್ಯಕ್ರಮದ ಮುಗಿತಳದಲ್ಲಿ ಒಂದು ದೀತ ಆ ಮುಗಿತಳದ ಮದಿಪ್ಪನು ಕೊರಿಯರ ಬರ್ಪುನಾರು ನಮ್ಮ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಪ್ಪಲ್ಲಿ ಅಧ್ಯಕ್ಷರು ವೀರರಾಣಿ ಅಬ್ಬಕ್ಕ ರಾಷ್ಟ್ರೀಯ ಪ್ರತಿಷ್ಠಾನ ಕುಡ್ಲ. ಅಂಚೆನೆ ಆನಿ ಮಲ್ಲ ಬಿಣ್ಣರಾದ ನಮ್ಮ ಕರ್ನಾಟಕ ಹಿಂದುಳಿದ ವರ್ಗಗಳ ಆಯೋಗದ ನಿರ್ದೇಶಕರಾಯಿನ ಗೌರವಾನ್ವಿತ ಶ್ರೀ KT ಸುವರ್ಣರು ಆನಿ ಮಲ್ಲ ಬಿಣ್ಣರಾದ ಈ ಒಟ್ಟು 5 ದಿನದ ಕಾರ್ಯಕ್ರಮ
ನಮ್ಮ ಅಪ್ಪೆ ಭಾಷೆ ತುಳುಟು ನಡಪುನಂಚಿನ ಹರಿಕತೆ ಬಾರಿ ಎಡೆ ಪ್ರಸಂಗಗಳನ್ನು ನಮ್ಮ 5 ದಿನಗಳ ದೀತ ಈ ಸಂದರ್ಭಡು ನಾನು ಸಾರ್ವಜನಿಕರ ವಿನಂತಿ ಮನ್ಪು ಈ 5 ದಿನ ನಡಪುನಂಚಿನ ಈ ತುಳು ಹರಿಕತೆ ನಮ್ಮ ಕುತ್ತಾರದ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಸಭಾಂಗಣ ನಡಪುಡು ಈ 5 ದಿನಗಳ ಮಾತಿರ್ಲ ಬರ್ತದೆ ಈ ಹರಿಕತೆದ ಕಾರ್ಯಕ್ರಮನು ಯಶಸ್ವಿ ಮಂತು ಕೊರಡು ದಾನಿಂದ ಪನ್ನಗ ಈ ಹರಿಕತೆ ನಮಕ್ ಮಸ್ತ್ ನಮ್ಮ ಧಾರ್ಮಿಕ ಚಿಂತನೆದಂಚಿ ಕೊನಪುನಂಚಿನ ಒಂದು ವ್ಯವಸ್ಥೆ ಅದಕ್ಕುಂಡು ಆಯ್ತು ಒಟ್ಟಿಗೆ ಈ ಹರಿದಾಸಿಯರ್ಲ ಎರಡೆ ಪುದರ್ದ ಹಾಕ್ಲೇನೆ ಎಂಕುಲು 5 ದಿನ ಎರಡೆ ಪ್ರಸಂಗಲೇನಿದ್ವಿ ಒಂದು ಸುರುತಾನಿ ಅಮರುಬಳ್ಳಿಲು ಮಣದಾನಿ ಬಕ್ಕುತ್ತೆ ದಾಮೋಜಿ ಪಂತೆ 5 ಬಕ್ಕ ಸಿರಿದೇವಿ ಮಹಿಮೆ 5 ಬಕ್ಕ ಗೋರ ಕುಂಬಾರಿ 5 ಬಕ್ಕ ತಪ್ಪುಗು ತೆರೆದಂಡ ಪಂಪಿನಂಚಿನ ಈ 5 ಪ್ರಸಂಗಲಿದ್ದ ಹರಿಕತೆ ನಡಪೆರಡು ಈ ಹರಿಕತೆದ ಈ ಕಾರ್ಯಕ್ರಮ 5 ದಿನ ನಡಪನ ಕಾರ್ಯಕ್ರಮ ನಿಕ್ಲು ಮಾತೆಲ್ಲ ಯಶಸ್ವಿ ಮನ್ಕೊಡು ಪಂಡು ಏನು ಸಾರ್ವಜನಿಕ ಬಂದಿರಡ ವಿನಂತಿ ಮಾಡ್ತಾರೆ. ಟ್ರಸ್ಟ್ದ ಉಪಾಧ್ಯಕ್ಷರು ಪ್ರಕಾಶ್ ಸಿಂಪೋನಿ, ಶ್ರೀಮತಿ ಸುಧಾ ಸುರೇಶ್, ಕಾರ್ಯದರ್ಶಿ ಅನಂತಕೃಷ್ಣ ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಪ್ರವೀಣ್ ಬಸ್ತಿ ಎತ್ಕೊಂಡರು. ಜೊತೆ ಕಾರ್ಯದರ್ಶಿ ರವಿಕುಮಾರ್ ಕೋಡಿ ಸೊಲ್ಮಸಂದಾಯರು.